ಭೂಬೋನಗ ಓಂತಿ ಬರೆನಗ ಅರಣೆ ಓದುನಗ ದಂಡದಜಿ ಮದಿಮಲನಗ ಜಾಲು ಪಾದನಗ ಉರ್ದು ಮದ್ದೊಲಿಯನಗ ಕಲ್ಲ ಕೋರಿ ಕೆಲೆಪನ ಕಲ್ಲ ಬಸವೆ ಮುಕ್ಕುರ್ ದಕ್ಕನಗ ದೆಂಬೆಲಗೆ ಪಾಪ್ ಪಾಡ್ನಗ ಮಂಜಲ್ ಪಕ್ಕಿ ಮೈ ಪಾಡ್ನಗ ಬಲ್ಲಮಲೆ ಸುಲ್ಲಮಲೆ ಒಂಜಾನಗ ಗುರ್ಗುಂಜಿದ ಕಲೆ ಮಾಜಿನಗ ಕೊಟ್ರುಂಜಡು ಕೊಡಿಯೇರ್ನಗ ನೆಕ್ಕಿದೆರಡು ಆಟನಗ ತುಂಬ ಎರಡು ಕೂಟನಗ ಉಪ್ಪು ಕರ್ಪುರಾನಗ ಗೊಡ್ಡೆರ್ಮೆ ಕಂಜಿ ಪಾಡ್ನಗ ಏರು ದಡ್ಡನಗ ಪೂಜೆ ಪುಚ್ಚೆ ಕೊಂಬು ಬನ್ನಗ ಬೈಪೆ ಬಾರು ಮುಂಗೆ ಬನ್ನಗ ಆ ಊರ ಬಲಿಕನಳ ಈ ಊರ ಫಲಿಕನಳ ಬಲಬಲಿಂದ್ರ ಅರಕದ ಹೊಟ್ಟೆ ಓಡಾಡೆ ಮಯನದ ಮೊಂಟು ಜಲ್ಲಡೆ ಕೊಟ್ಟುಗು ಗೊಂಡೆ ಪೂ ಕಡೆದು ಪುಟ್ಟು ಗಟ್ಟಿ ಪಡಿತಾರೆ ಪಡಿ ಬಜಲೆ ಬಲಬಲಿಂದ್ರ ಅಲ್ಲಿ ಕಡಲೆ ಸುಲ್ಲಿ ಕಡಲೆ ಪಾಮಾಜಿ ಕಡಲೆ ನೆತ್ತೆರೆ ಕಡಲೆ ಬೇರೆ ಕಡಲೆ ಉಪ್ಪು ನೀರ ಕಡಲೆ ಸಪ್ಪೆ ನೀರಗಳ ಏಳು ಕಡಲೆ ಅಂತಿರೋದು ಆಟದ ಅಮಾವಾಸ್ಯೆಗೆ ಸೋಣ ಸಂಕ್ರಾಂತಿಗೆ ಬೋಂತೆಯದ ಕಡಿ ಬರ್ಬೇಕು ಆಜ ದಿನ ತಾಪಲಿ ಮೂಜಿನ ತಾಪಲಿ ಕೊನೆ ಬೇರೆ ಬಲಬಲಿಂದ್ರ